Hi hello ನಮಸ್ತೆ welcome back my YouTube channel. ಮಾತ ಎಂಚೊಲ್ಲರು ಸೌಖ್ಯನೆ? ಬರ್ಸ ಪೋಂಡತೆ, ದೊಂಬುಗಾಯ್ದುಂಡು. ದೊಂಬು ಕಾಯ್ದುಂಡು. ಸೋಡದ ಟೆಂಪೋ ಪೋಂಡು. ದಾದ ಗೊತ್ತುಜಿ, ಬತ್ತಿಲಕ ಆಪುಂಡು ಗಾಡಿ. ತೂಲೆ, ಮಣ್ಣು ಪೂರ ಜರಿದು ಆತಿನ ತೂಲೆ. ಅಲ್ಪ ಫುಲ್ಲು ಮಣ್ಣು ಜಾರಿದುಂಡು. ಸಬಾ ಮಾತ ಚಾಪರಿಯರೇ? ಎಂಕೊಂಜಿ ಕಲ್ಡಗ ಒಂಜಿ ವಿಷಯ ಪಾತೆರೊಡೊಂದು ಉಂಡು. ವಿಷಯ ದಾಲ ಇಜ್ಜಿ, ದಾದ ಪಂಡ ಇತ್ತೆ ಯಾನ್ ಲಾಗ್ ಮಲ್ತೊಂದುಲ್ಲೆ. ಮಸ್ತ್ ಜನಕ್ಕೆ, ಕೆಲವೆರೆಗ್ ಇಷ್ಟ ಆಪುಂಡು, ಕೆಲವರಿಗೆ ಇಷ್ಟ ಆಪುಜಿ. ಕೆಲವೆರ್ ಬಾಯ್ ಬುಡ್ದೆ ಪನ್ಪೆರ್, ಕೆಲವೆರ್ ಕಮೆಂಟ್ ಮೂಲಕೊಡು ಪನ್ಪೆರ್, ಈರ್ ಅಂಚ ಮಲ್ಪೊಚಿ, ಇಂಚ ಮಲ್ಪುಲಿ ಅಂದ್. ಓಕೆ, ಎಂಕ್ ಮಸ್ತ್ ಇಷ್ಟ ಆಂಡ್. ದಾಯೆ ಪಂಡ ಎನ್ನಡ ಏತ್ ತಪ್ಪು ಆಪುಂಡು, ಅವೆನ್ ಸರಿ ಮಲ್ಪೆರೆ ಕಾರಣ ನಿಕ್ಕುಲೆ. ದಾದ ಪಂಡ, ದಾದ ಮಾರ್ರೆ, ಅಲ್ಪ ಒಂಜಿ ದಾದನ ರಾಪುಂಡು, ದಾದ ಗೊತ್ತುಜಿ. ಮಸ್ತ್ ರಾವೊಂದುಂಡು. ನಿಕಲೆಗ್ ತೋಜಪಾವೆ, ಉಂತುಲೆ. ತೋಜುಂಡ? ದಾಯೆಗ್ ರಾಪುಂಡು ಗೊತ್ತುಜಿ. ಗಿಡಿಯ ದಾದ ಗೊತ್ತುಜ್ಜಿ ವಿಷಯ. ಮಸ್ತ್ ರಾವೊಂದುಂಡು, ವಿಪರೀತ. ಅತ್ತಿಯೇ ನೆಟೆ ದಾದನ ಫುಲ್ ಗಿಡಿಕುಲ್ನ ಇಲ್ಲ ಅಂದು. ಫುಲ್ಲು ಗಿಡಿಕುಲೆ ರಾವೊಂದುಲ್ಲ ಫುಲ್ಲು. ತೂಲೆಗೆ, ಫುಲ್ ಗಿಡಿಯೇ ಮಾರ್ರೆ. ಅಂತ ಕಮ್ಮಿ ಆಂಡ್. ಅಲ್ಲಿ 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 ಬುಲಿಪುನಗೆ ಉಂಡ. ವಿಷಯ ದಾದ ಪನ್ನುಂಡ, ಯಾನ್ ಮಲ್ಪುನ ಲಾಗ್ಡ್ ಮಸ್ತ್ ಜನಕ್ಕೆ ಬೇಜಾರಾದಿಪ್ಪು. ಕೆಲವೆರ್ ಎಂಕಲ್ನ ರಿಲೇಟಿವ್ಸ್ ದಕಲೆಗ್ ಯಾನ್ ಮಲ್ಪುನ ಲಾಗ್ ಸಮಾಧಾನ ಇಜ್ಜಿ. ಮಸ್ತ್ ಬೇಜಾರು ಪಾತೆರ್. ಎಂಕ್ ಮಸ್ತ್ ಬೇಜಾರಾಂಡ್. ಯಾನೊಂಜಿ ಇತ್ತೆ ಒಂಜಿ ಎಲ್ಯ ಒಂಜಿ 6 ತಿಂಗಳದ ಬಾಲೆ ಇಂಚ ಉಂಡ, ಅಂಚ ಉಲ್ಲೆ. ಸಪೋರ್ಟ್ ಮಲ್ಪುಲೆ ಇಂದೆ ಯಾನ್ ಕೇನುನೆ. ನಿಕುಲು ಎಂಕ್ ಎಡ್ಡೆಗ್ ಪನ್ಪರ, ಆಲ್ ಪನ್ಪರ ಗೊತ್ತುಜ್ಜಿ. ಆಂಡಲ ಯಾನ್ ಮಲ್ಪುನ ತಪ್ಪು ದಾಲ ಆದಿತ್ತುಂಡ ಮಾತೆರ್ಲ ಕ್ಷಮೆ ಕೊರ್ಲೆ. ಅವು ರಿಲೇಟಿವ್ಸ್ ಆಡ್, ನೇಬರ್ಸ್ ಆಡ್, ಅತ್ತು ಎನ್ನ ಫ್ರೆಂಡ್ಸ್ ಆಡ್, ಅತ್ತು ಪಿದೈದ ನಿಕಲ್ ಎನ್ನ ಪ್ರೀತಿದ ಮೋಕೆದ ಸಬ್ಸ್ಕ್ರೈಬರ್ ಏರ್ಲೆ ಆಡ್, ನಿಕಲೆಗ್ ದಾಲ ಹರ್ಟ್ ಆದ್ ಯಾನ್ ಲಾಗ್ ಮಲ್ತಿತ್ತೆಡ ಮಾತೆರ್ಲ ಕ್ಷಮೆ ಕೊರ್ಲೆ. ಓಕೆ, ಪೋಯ್. ಉಂದೆತ ಗುರ್ತಂಡ ನಿಗಲೆಗ್? ಒಂದು ಸೇಮ್ ಮಣೊಲಿ ಲೆಕ ಉಂಡು. ತೊಂಡೆಕಾಯಿ ಪನ್ಪೆರ್ ಕನ್ನಡೊಡು. ಸೇಮ್ ತೊಂಡೆಕಾಯಿ ಲೆಕ್ಕನೆ ಉಪ್ಪುಂಡು ಉಂದು. ಉಂದು ಕಾಡುಡು, ಗುಡ್ಡೆ ಸೈಡ್ ಪೂರ ಇತ್ತೆ ಈ ಮರಿಯಲೊಡು ಪೂರ ಚಿಗುರುಂಡು. ನೆತ್ತ ದೈ ಬಾರಿ ಶೋಕು ಉಪ್ಪುಂಡು, ಟೇಸ್ಟ್ ಉಪ್ಪುಂಡು. ಎಂಕುಲು ಎಲ್ಲೆಲ್ಲಿ ಉಪ್ಪುನಗ ಎಂಕಲ್ನ ಫ್ರೆಂಡ್ಸ್ನಕುಲು, ಎಂಕಲ್ನ ಇಲ್ಲದ ಬರಿತ ಕೊಲೀಗ್ನಕುಲು ಉಂದೆನ್ ತಿನ್ಪಿನ ತೂದು ಎಂಕುಲು ಟ್ರೈ ಮಲ್ತುದಿತ್ತ. ಆಂಡ ಟೇಸ್ಟ್ ಉಪ್ಪುಂಡು ಮಣೊಲಿ ಲೆಕ್ಕನೆ. ಆಂಡ ಒಂಥರ ಮಸ್ತ್ ಬುಲೆದಿನ ಆಂಡ ಗೊತ್ತುಜ್ಜಿ ಎಂಕ್. ತೂಕ, ತಿನ್ಕ. ನೆತ್ತೊಲೆಡ್ ಬಿತ್ತು ಉಪ್ಪುಂಡು, ಅವು ಎಂಕ ಇಷ್ಟ ಅಗ್ಗಿದ್ ತಿನಿಯರೆ, ಕಣ್ಣದ ಲೆಕ್ಕ. ಬೊಕ ನೆತ್ತ ತೂಲೆ ನಿಗಲೆ, ತೊಂಡೆಕಾಯಿದ ಲೆಕ್ಕಾನೆ ಉಪ್ಪುಂಡು. ಈ ನೆತ್ತ ಬಲ್ಲಿ ಸೇಮ್ ಅಂಚನೆ ಉಂಡು, ಮಣೊಲಿದ ಬಲ್ಲಿದ ಲೆಕ್ಕನೆ. ದೆ ತೂಲೆ, ಇರೆ ತೊಂಡೆಕಾಯಿದ ಬಲ್ಲಿ ಲೆಕ್ಕನೆ ಉಪ್ಪುಂಡು. ಓಕೆ, ಉಂದೆನ್ ವಾಶ್ ಮಲ್ತುದು ನಮ ಟ್ರೈ ಮಲ್ಪುಗ ತಿನರೆ. ಆ ಬೊಕ್ಕೊಂಜಿ ದಾದ ಗೊತ್ತುಂಡೆ? ಯಾನ್ ಆರ್ನ ಪುದರ್ ಮದತ್ ಪೋಂಡು ಎಂಕ್. ಸಬ್ಸ್ಕ್ರೈಬರೇ, ಈರ್ ಹೇರ್ ಕುಜಲ್ ಸರಿ ಬರ್ಚಿಲೆ ಇಂದ್ ಪಂದಿತ್ತೆರ್. ನಿಜವಾದ ಯಾನ್ ಕುಜಲ್ ಬರ್ಚಿದುಪ್ಪುವೆ. ಆಂಡ್ ಅವು ಕುಜಲೆ ಅಂಚೆನೆ ಪೂರ ತಾಲ್ದ್ ದಾಲ ಇಜ್ಜಿ. ಇತ್ತೆ ಕುಡೆತೆ ಇತ್ತೆ ಬರ್ಪಿನ ಕುಜಲ್ ಉಂದು ಪೂರ. ಬೇಜಾರ್ ಮಲ್ಪೊಚಿ, ಯಾನ್ ಕುಜಲ್ ಬರ್ಚುಜಿ ಇಂದ್ ಎನ್ನೊಡ್ಚೆ. ಕುಜಲ್ ಬರ್ಚುವೆ. ಬರ್ಚಿದ್ ಒಂಜಿ ಗಲಿಗೆ ಕುಡ ಅಂಚೆನೆ. ಅವು ಎನ್ನ ಕರ್ಲಿ ಹೇರ್ ಅಂಚ. ಬೊಕ ನೆಟೆದ ಒಂತೆ ಕುಜಲ್ ಪ್ಲೇಟ್ ಆವೊಂದು ಬೈದುಂಡು. ಬೋರ್ಮಂಡೆ ಏಪ ಆಪುಂಡು ಗೊತ್ತುಜ್ಜಿ. ಅಂಚ ಬೋರ್ಮಂಡೆ ಆಂಡಲ ನಿಕುಲು ಉಂದು ಮಲ್ಪೊಚ್ಚಿ. ದಾಯೆ ಪಂಡ ದುಂಬೆ ಪನ್ಪೆ, ಎಂಕ್ delivery, after delivery full hair fall ಆಂಡ್. ಅಂಚ. ದಾದಲ್ಪುನು ಕೊಕೊನಟ್ ಆಯಿಲ್ ಮುಟ್ಟ ಒಂದುಂಡು ಪಾಡೊಂದುಲ್ಲೆ ಆಂಡಲ ಹೇರ್ ಫಾಲ್ ಆವೊಂದುಂಡು. ಬೊಕ್ಕ ಟೆನ್ಷನ್ ಜಾಸ್ತಿ ಒಂಜಿ ನರಮನಿಗ್ ಓವರ್ ಟೆನ್ಷನ್ ಆಂಡ ಹೇರ್ಲ ಫಾಲ್ ಆಪುಂಡು, ಜೀವಲ ಹಾಳಾಪುಂಡು, ನಮ್ಮ ಆರೋಗ್ಯಲ ಕೆಟ್ಟು ಪೋ ಕೆಟ್ಟುದು ಪೋಪುಂಡು. ಹಾ ನಿಕ್ಲ್ ಎನ್ನರ್ ಇರೆಗ್ ದಾದೆ ಟೆನ್ಷನ್ ಅಂಚಿನ ಟೆನ್ಷನ್ ಅಂದ್ ಮಾತ ಪನಿಯರೆಲ ಆಪುಜಿ ಮಾತೆಲ್ನ ಪಂಡ್ರೆ ಆಪುಜಿ ಅತೆ ನರಮನಿ ಆಯಿನಾಯಗ್ ಟೆನ್ಷನ್ ಉಪ್ಪುಂಡೆ. ಕೆಲವೆರ್ ಪನ್ಪೆರ್ ಕೆಲವೆರ್ ಪನ್ಪುಜೆರ್. ಎನ್ನ ನೇಚರ್ ದಾದ ಪಂಡ ಎಂಕ್ ಪೂರಲ ಪನ್ಪುಜಿ ಮನಸ್ಸು ಬಿಚ್ಚಿದ್ ದಾಲ ಪನ್ಪುಜಿ ಎಂಕ್ ಮಸ್ತ್ ವಿಪರೀತ ತಡೆತೊಂಡ್ರೆ ಆವಂದಿನಂಚಿನ ಒಂಜಿ ದಾಲ ಮಿನಿ ಸಿಚುವೇಶನ್ ಆಂಡ ಎಂಕ್ ಮಸ್ತ್ ಆಪ್ತೆರಾದಿತ್ತೆರ್ಡ ಅಕಲ್ಡ ಒಂಜಿ ಪನ್ಪೆ ಯಾನ್ ಅಕುಲು ಬಂಗೊಡು ಅಕುಲು ಮಸ್ತ್ ಎಂಕ್ ಮುಟ್ಟ ಆಯೆರ್ಡ ಮಾತ್ರ ಬೊಕ್ಕ ಅಂಚಿನ ದಾಲ ಉಂದು ಇಜ್ಜಿ. ಅಂಚ ಎಂಕ್ ಟೆನ್ಷನ್ ದಾದ ಪಂಡ ಎನ್ನ ಒಂಜಿ ಇತ್ತೆ ಒಂಜಿ ಬಾಲೆ ಆದ್ ಬಾಲೆದನೇ ಟೆನ್ಷನ್ ಅವೆನ್ ತೂಯೆರೆ ಏರ್ಲ ಇಜ್ಜೆರ್ ಅಮ್ಮಗ್ಲ ಹುಷಾರಿಜ್ಜಿ ಎನ್ನ ಈ ಮೈಟ್ ಹಸ್ಬೆಂಡ್ನ ಪಾಲಿಡ್ಲ ಉಲ್ಲೆರ್ ಪೂರೆರ್ಲ ಅಕಲ್ನ ಅಕಲ್ನ ಪಾಟಿಗೆ ಅಕುಲು ಉಲ್ಲೆರ್ ನಮದ ದುನ್ನ ಪಿನತೆ ಅಂಚ ಅಂಚ ದೇವೆರ್ ಉಲ್ಲೆರ್ ಇಂದ್ ಎನ್ನುದು ದಿನ ದೆತ್ತೊಂದುಂಡು ಮಾತ ಬಂಗೊಲ್ನ ಪನಿಯೆರೆ ಆಪುಜತೆ ಅಂಚ ಅವ್ವೇ ಒಂಜಿ ಬಂಗ ಅತ್ತ್ ಮಸ್ತ್ ಬಂಗೊಡುಲ್ಲೆ ಯಾನ್ ನಿಕುಲು ಸಪೋರ್ಟ್ ಮಲ್ತೊಂದೇ ಇತ್ತರ್ಡ ಸತ್ಯವಾದ್ಲ ಯಾನ್ ಒಂಜಿ ಒಂಜಿ ಮಟ್ಟುಗು ಬರೊಲಿ ಇಂದ್ ಎನ್ನ ಒಂಜಿ ಆಸೆ ನಿಕುಲು ಸಪೋರ್ಟ್ ಮಲ್ಪುಲೆ ಯಾನ್ ನಿಕಲ್ಡ ದಯಮಲ್ತುದು ನಿಕಲ್ ಎಡ್ಡೆ ನಟ್ಟುನು ಪ್ಲೀಸ್ ಆಯಿನಾತ್ ಮಾತೆರ್ಲ ಒಂಜಿ ಶೇರ್ ಮಲ್ತೊಂದು ಪೋಲೆ ಪ್ಲೀಸ್ ಸಬ್ಸ್ಕ್ರೈಬರ್ ಆಲೆ ನಿಕುಲು ಒಂಜಿ ಸಬ್ಸ್ಕ್ರೈಬರ್ ಆಂಡ ಎನ್ನ ಜೀವನ ಒಂಜಿ ಚೂರಾಂಡಲ ಇಂಪ್ರೂವ್ಮೆಂಟ್ ಆಪುಂಡು ಯಾನ್ ನಿಕಲ್ಡ ನಟ್ಟುನು ಒಂಜಿ ಲೈಕ್ ಎನ್ನ ವ್ಲಾಗ್ ತೂಯೆರ್ ತೂಯರ್ಡ ಒಂಜಿ ಲೈಕ್ ಕೊರ್ಲೆ ಪ್ಲೀಸ್ ಕಮೆಂಟ್ ಮಲ್ಪುಲೆ ಬೊಕ ಒಂಜಿ ನಿಕ್ಲೆಗ್ ಸಾಧ್ಯವಾಂಡ ನಿಕಲ್ನ ಫ್ರೆಂಡ್ಸ್ ನಕ್ಲೆಗ್ ನಿಕಲ್ನ ರಿಲೇಟಿವ್ಸ್ ದಾಗ ನಿಕ್ಲೆಗ್ ಇಷ್ಟ ಆಯಿನ ವ್ಲಾಗ್ ನ್ ಪ್ಲೀಸ್ ಶೇರ್ ಮಲ್ಪುಲೆ ಬೊಕ್ಕ ಏರ್ ಪೂರ ಸಬ್ಸ್ಕ್ರೈಬರ್ ಆವಂದೆನ ಈ ವ್ಲಾಗ್ ನ್ ತೂವೊಂದುಲ್ಲರ ಪ್ಲೀಸ್ ಪ್ಲೀಸ್ ನಿಕಲ್ನ ಕೇನುನ ಒಂಜೆ ಯಾನ್ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುಲೆ ಪ್ಲೀಸ್ ನಿಕಲ್ನ ಹಂಬಲ್ ಹಂಬಲ್ ರಿಕ್ವೆಸ್ಟ್ ಮಲ್ತ್ ಕೇನೊಂದುಲ್ಲೆ ಓಕೆ ಪ್ಲೀಸ್ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬರ್ ಆಲೆ ಓಕೆ ಬಾಯ್ ಎಲ್ಲದ ವ್ಲಾಗ್ ಡ್ ತಿಕ್ಕುಗ ಬಾಯ್ ಬಾಯ್ ಟಾಟಾ ಸಾರಿ ಉಂದು ತಿನ್ಕಂದೆ ನೆಟ್ಟ್ ಇಂಚ ಉಪ್ಪುಂಡು ಉಂದೇ ತೋಜುಂಡ ಉಂತುಲೆ ಒಂಜಿ ನಿಮಿಷ. ಉಂದೊಂದು ಮಸ್ತ್ ಪರ್ಂದುದುಂಡು ಉಂದು ಎಂಚ ಉಪ್ಪುಂಡು ಇಂದುಲ ಗೊತ್ತುಜಿ ಯಾನ್ ಕಾಯಿ ಆಂಡ ತಿಂತೆ ಈ ನಮೂನೆ ಪರ್ಂದುದಿನ ತಿಂತಿಜಿ ತೂಕ ತಿಂದು ತೂಕ. ಆನಿತಲೆಕ ಉಂಡು ಮಸ್ತ್ ಟೇಸ್ಟ್ ಇಜ್ಜಿ ಸಾರಿ ಮಸ್ತ್ ಸ್ವೀಟ್ ಇಜ್ಜಿ. ಇತ್ತೆ ಆ ಫ್ಲೇವರ್ ತಿಕ್ಕುನು ದುಂಬು ತಿಂತಿನ ಫ್ಲೇವರ್ ಎಲ್ಯಪ್ಪುನಗ. ಕಾಡುದ ಮನೋಲಿ ಕಾಡಿನಲ್ಲಿರುವ ತೊಂಡೆಕಾಯಿ. ತಿನ್ನೋ ತಿನ್ನೋ ಶೋಕಾಪುಂಡು ಕಾಯಿ ನನ್ನ ಎಂಕ್ ತಿಂದು ಗೊತ್ತುಂಡು ಇತ್ತತೆ ಸುಮಾರು ವರ್ಷ ಉಂಡು. ನೆಟ್ಟು ತುಲೆ ಕಪ್ಪುದ ಬಿತ್ತುಂಡು ಉಂದು ಎಂಕ್ ಇಷ್ಟ. ಈ ತಿಂಪುಜದೆ ಅಲೆ ಬೋರ್ಡ್ಗೆ ನೀ ತಿಂಪುಜ ಬೋಡ ಇಂದ ತಿಂಜಡ ಪೆಟ್ಟು ಅಲ್ಲ ಅಲ್ಲ ತಿನ್ಪಿನಿ ತಿನ್ನು ಯಾನ್ ದಾದ ತಿನ್ಪಿನಿ ದೈಕೊಂಜಿ ಉಂದು ಅಲೆ ಪಾಡಂದೆ ತಿಂಡ ತೈಕೆ ಅಯ್ ತಿಂಪುಜಯ ಬಾಬಾ ಈರ್ ತಿಂಪುಜಾರು ಪೊಯ್ ಬಲ ಪೊಯ್ ಅಯ್ಯೋ ಪೊಯ್ ಪೊಯ್ ತಂಗಿ ಒಲ್ಲಲು ತಂಗಿ ಓಲ್ಲಲು ತಂಗಿ ಹಾಂ ಪೊಯ್ ಒಲ್ಲೆ ಪೊಯ್ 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 ಚೊಯ್ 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 ಚಿಕ್ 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 ಪೋಯ್ದೆ ದಾದ ಕುರೆ ತಿನ್ನಟಿ ಚಿಚ್ಚೆ ಆತನಲ್ಲ ಪೊಯ್ ಬಾ ಬಾ. ತೂಲೆಗೆ ಈರ್ ಎಲ್ಯ ಬಾಬಪ್ಪುನೋರ್ದಿಂಚಿ ತೂಪೇರ್ ಅಕುಲು ಇರೇನು ಎಲ್ಯ ಪೊಕ್ಕಟ್ಟು ಬಾಬಪ್ಪುನಾಗ ತೂತೇರು ಚೋಪಾಡು ಪೂರ ನಲ್ತೊಂದಿತ್ತಾರೆ ಇತ್ತೇರ್ನ ಮೆಗಿದಿಲ್ಲ ಮಾಪುವಾರ್. ಎಂಕ್ ಪುಚ್ಚೆ ನಾಯಿ ಪಂಡ ಬಾರಿ ಇಷ್ಟ.